ಮೀನು ವೆಜ್ ಆಗಿ ಜೋಲತ್ತ. ಓಂ ಮಾಂಗಲ್ಯ ತಂತು ನಾನೇನ. ಸುರುಲಾಗು ಎಂಚಿನ ಅವು? ಸ್ಟಿಕ್. ಭಯಂಕರ ಮಾರ್ರೆ. ಕಿನ್ನೆ ಕಿನ್ನೆ ಮಟ್ಟದ. Ravikiran stick stick man, stick man ಅತ್ತು, ಮೀನ್ ಫಿಶರ್ ಮ್ಯಾನ್. ಫಿಶರ್ ಮೇಡಮ್. ದೂರ ಬಿದ್ದಾಟಿ. ಸಾಯಂಕಾಲ welcome ಆಯ್ತು ಬಂದ್ ಮಾಡ್ತಾರ. ಬತನ್ ನನ್ನ ಇನ್ನ ತರತೆ. Welcome back to model voice YouTube channel, guys. ಇನ್ನು ಇಂಕಲ್ ಮಲ್ಪೆಡ್ ಉಲ್ಲ, ಇಂಕಲ್ ಓಲ್ಡ್ ಫ್ರೆಂಡ್ ಉಲ್ಲೆ ಕೆ ಬಿ. ಬಲ ಬಲ ಬಲ, ಇಂಚೆ ಇಂಚೆ ಇಂಚೆ. ಎಂಕನ ಅತ್ತೆ ಅತ್ತೆ, ಎಂಕನ ಅತ್ತೆ ಮನೋಜ ಮನೋಜ, ಏ, ಅತ್ತೆ ಮನೋಜ, ಎಂಕನ ಇಂಜೆ ಗಾಳ ಸ್ಪೆಷಲಿಸ್ಟ್ ಇಲ್ಲಿ, ಗಾಳ ಸ್ಪೆಷಲಿಸ್ಟ್ ರವಿಕಿರಣ್. ಇದ ಮುಟ್ಟ ಒಂಜಿ ಮೀನ ಬತ್ತಿದೆ, ಪೋಯಿ ಮೀನ್ ಬತ್ತಿರ ಬೊಕ್ಕ ಮಲ್ಪುಗ. ಮೀನು ಒಂಜಿ ಸಿಗು ಜನ ಕೊಡ್ತಿ ದೂಕು ಬರ್ಪಿಸಿ. ರವಿ, ಛೇ, ರವಿ ಹತ್ತು ಮಾರೆ ಸೈತ್ ತೋರಿ. ಕಾರ್ತಿಕ ಬಗ ಸಮಾಚಾರ ಬಾರಿ ಅಪರೂಪ. ಅಷ್ಟೇ. ಅಪರೂಪ ಬೈದ. ಪಾರ್ಟಿ ಒಂದು ಪೋಯಿ. ಒಲ್ಲಿ. ರೈಟ್ ಬರ ಫಾಲ್ಟಿ. ಅಂಚ ಅತ್ತೆ ಮನೋಜ, ಏತೋ ದಿನರ್ದ ಬಕ ಸಿಕ್ಕಿನ್ ಜವಣಿ ತೋರ ತೋರ ಅತ್ತೆ ಬಾದ್. ಸರಿ ಸರಿ, ಪರ್ನೆ ಜಾಸ್ತಿ ಆಪುಂಡು ಅಂದ ಅದ. ಅದು ಮೀನ್ ಬತ್ತೇನ ಮಾರೆ. ಏ ಮನೋಜ, ಎಂಕನ ಶಾಪಿಂಗ್ the ಮಿತ್ತು ದಾಲ ಪನ್ಪಿ ಲೆಕ್ಕ ಇಜ್ಜವ. ಅದು ಶಾಪಿಂಗ್ ಮಂತ್ ಮೀನ್ಲ ತಿಕ್ಕೊಡು. ಅದೇ ರವಿಕಿರಣ ಬೋಟ. ನಾಲ್ ದಿನಲ ಆಯ್ತಲ್ಲ ಆಟ. ನೀರು. ಮೀನು ಪಾಡ್ರೆ. ತಿಕ್ಕಲ್ಲ ನಿನ್ನ. ಅಂಜಲ್ ಅಂಜಲ್ ಬರ್ತದಲ್ಲ. ಸೆಲ್ಫಿ ಸಿಕ್ಕದ. ಎಂಚಿನ? ಪೆಟ್ಟೆ ಉಂಡ ಕಮ್ಮಿ ತತ್ತುಂಡು. ಅವು ಕಮ್ಮಿದಯ. ಕಮ್ಮಿ ತರೊಂದು ಉಂಡೆ ತಿಕ್ಕಲ್ಲ. ಅವು ಕಲ್ಲು ಕಟ್ಟಿದೆ ಮೀನು ಪೂರು. ಕಲ್ಲು. ಐಕ್ ಪೂರ ಬಸ ಇದೆ ಇತ್ತೆ ಅದೇ ಕಲ್ಲು ಕಲ್ಲು ಕಟ್ಟಿದ್ದು. ಪೂಂಜಿ. ಮೀನು ಉಂಟು. ಉಂಡೆಟುಂಡ. ಹ್ಮ್, ಅವಾಗ ಒಂದು ಗಾಳ ಉಂಟು, ಗಾಳ ಸೈಡ್ ಬೆತ್ತಿಜ್ಜಿ ಗಾಳ ಆತೆ. ಕಟ್ಟಾಡ. ನಾಲುಂಟು. ನಾಲುಂಡ ಇಪ್ಪತ್ತನೇ. ಹೆಂಗನ ಶಾಪಿಂಗ್ ನಮಿತ್ತು ದೂರ ಇಜ್ಜಿ, ಹೆಂಗನ ಹೆವಿ ಶಾಪಿಂಗ್ ಆತ. ಕಂಟೆಂಟ್ ನಿನ್ನ. ಮೀನು ಮೀನು ಬೊಂಜಿನ ಮೀನು ತಗೋಡು. ಅದೇ. ಏ ಉಂದು ಕಮ್ಮಿದ. ಕಮ್ಮಿದನ. ಆ ಪನ್ಪು ಯಾನ್ ಐಕು. ಕಮ್ಮಿದ ಪೂರ ಕಾಸ್ಟ್ಲಿ. ಮಜ ಕಮ್ಮಿದತ್ತವ. ಎಂಕ್ ಲಾಗಡೆ ಒಂಜಿ ಲಾಗಡೆ ಎಂಕ್ 5000 ಬರ್ತದೆ. 5000. ಎಂಚ ಒಲ್ದಿತ್ತ 5000? ಅತ್ತ 5000 ಒಲ್ದಿತ್ತ? ಉಲ್ಲೆ ಒಂದೇ ಇನ್ನು ಮೀನ್ದ ತಿಗದೆ ತಿಗದೆ ಉಲ್ಲತಾ. ಭಯಂಕರ ಮಾರ್ರೆ ವಾಶ್ ಅದೇ. ಮೀನ್ ತಿಗದೆ ಸಿಕ್ಕ. ಅದೇ ಅದೇ, ಉಂಬೆ ಒಂಥರ ಒಂದು ಎಂಚೇನ್ ಪೇರು ಮಾರೆ, ಜಿಗುಪ್ಸೆ ಬತ್ತಿಲ್ಲಕ್ಕ. ಕಾಂಡೆ ಬೇಲೆ ಅಲ್ಪುನು ರಾತ್ರಿ ಮುಟ್ಟ ಕಾಂಡೆ ಹಿಡ್ದು ಬಗಿಲ್ಲ ಪೋಜೊಪ್ಪು. ನಿನ್ನೆ ಮೆಗ್ಗಿ ಒಂಜಿ ಪಂತೆ ಮಾರೆ ಮಾಡಿ ಡೈಲಾಗ್, ಅವು ಬೋಟ್ ಅಲ್ಪ ಪಕ್ಕಡೆ ದಾಯಿ ಬಸ್ತೀನಿ ಆಯ್ತಾ, ಟೈರ್ ಪಂಚರ್ ಆತಿಂದೆ. ಆಯ್ನ ಮಾತ್ರ ಎಡ್ಡೆ ಗಮ್ಮತ್ತು ಮಲ್ಪೊಲಿ ಕೆಟ್ಟವಲಿ. ಪಾರ್ಟಿ ಜೋರ್ ಇತ್ತಂದ ಬೇಲೆದಾಗಲಿ ಕೊಲೀಗ್ಸ್ ನಂಗಲಿ. ಬರಿಯಾಗೆ. ಒಂದು ದಾದ ಟೈಟಿಗೆ ನಡಪೇರೆ ಅಲ್ಲ ನಡಪುನು ಬುಳ್ಳು. ಯಾರು ನಡಪುನು ಮಾರ್ರೆ. ಎಂಜಾಯ್ ಡೈಲಾಗ್ ಬನ್ನಿ ಕಾರ್ ನಡ ಅವು ಬರ್ತೋನಿಯ ಒಂಜಿ ಬರ್ತೋನಿ. ಅದು ಒಂದು ಗಾಳ. ಗಾಳ ಉಂಟು, ದಕ್ಕು ಬಾಡು ಮಾರೆ. ದಕ್ಕೋಡು ಬಿಡ್ತಿ ಬಕ್ಕ ನಿನ್ನ ಮೀನ್ ದಕ್ಕೋಡು ಅವು. ಭಯಂಕರ ಮಾರೆ, ಕಾಸ್ಟ್ಲಿ. ಹೌದು, ಇನ್ನೋಗು. ದಿನ್ನಾಗಿ ಕಲ್ಲು ಕಾಟದಿನ ಬದಲು ಎಂಕಲ ಅವು ಬಸ. ಒಂದು ಬ್ಲೇಡ್ ಆಯ್ತು, ಜಿಲೆಟ್ ಗಾರ್ಡ್ ಅಂಚನೆ ಉಂಡು. ಒಂದು ಅಂಚನೆ ಇಜ್ಜಾ ಕೇಬಿ? ಹಾ, ಒಂದು ಒಂದು ನೀನು ಕಾಟ. ಅಣ್ಣ, ಕಮ್ಮಿದ ಕಮ್ಮಿದತ್ತು, ಕಾಸ್ಟ್ಲಿ ದವಲ ಕಮ್ಮಿದವರ ಬಂದ್ಬಿಡ್ತದೆ. ಅಂದು ಮಜಾ ಓಲ ಕಮ್ಮಿದಂದು ಬಂದ್ರಿಜ್ಜವ ಎಂಗಲ್ಲ ಪೋದೆ ಮಂಡೆ ಹೆಚ್ಚಾತನ ಆಯ್ತಲ್ಲ. ಓರೇ ಓಟ ಮಾರು ಅಣ್ಣ, ಒಬ್ಬ ಕಲೆಕ್ಷನ್ ತೂತಾನೆ ಗೋಪುರದ. ಕನ್ನಡ ಪಿಕ್ಚರ್ ಒಮ್ಮೆ ಅಭಿ. ನೀವು ಪಿಕ್ಚರ್ ಹೋಗ್ತೀರ ಮಾರೆ. ಅವು ಬೊಂಬಾ ಹಿಡ್ದು ಪೋತೀನಿ ಬೇ. ಎಂಕುಲು ಪೋಯ ಒಂಜಿ ತಿನ್ನ ಓಡ ಬರ್ತದೆ. ಅವು ಒಮ್ಮೆ ಆತು ಈ ಬನ್ನಿ ಶ್ರೀನಗರ ಗಿಟ್ಟಿನ ಪಿಕ್ಚರ್. ಅವು ಬೊಂಬಾ ಹಿಡ್ದು ಹೋಗ್ತೀನಿ, ಮುಲ್ತು ಉಡುಪಿ ದತ್ತ ಪೋತೀನಿ. ಆಣ್ ಬಾಂಬೆ ಬೋರ್ನಲ್ಲ, ಬತ್ತಿ ನೀವು ಗೊತ್ತುಂಡ ಪುತ್ತೂರ್ದಾಯ ಮಾರಿ. ಹ ಅಂದ ಊರು ಪುತ್ತೂರ್ದಾಯ. ಅಯ್ಯೋ, ಇತ್ತಿ ಬೇಲಲ್ದ ಇತ್ತೀನಿ ಬೊಂಬಾ ಹಿಡು. ಮಜಾ ಮಜಾ ರೆಡಿ. ಈ ದೇವರ. ಹಾ, ರವಿನ ರವಿನ ಮಿತ್ತು ಅತ್ತ ನಮ್ಮ ಒಂದು ಎಕ್ಸ್ಪರ್ಟ್ ನಮಿತ್ತು ದಿನ ದಿವೊಂದಿಲ್ಲ. ಮೀನ್ ಬತ್ತರಿ. ಅಂದು. ಸಿಕ್ಕುಂಡ ಅವು ಇಟ್ಟು ಬತ್ತಿ ಬಲ್ಲ. ಎಂಕುಲು ಗಾಲ ಪಾಡ್ನ ಹಿಡಿತ ಬಲ್ಲ ಕಾಟದು, ಬೀಣೆ ಕಾಟದು ಅದೇ. ಎಂಕ್ ದಾಲ ಗೊತ್ತಿಜ್ಜಿ ಬಲ್ಲ ಮಾರ್ರೆ. ಈ ಬಡಿಗೆ ಲೈಟ್ ಬರ್ದಿಸ್ತೀನಿ. ಏನ್ ತೂತಿ ಬಂದ್ಪುನಿ? ಬಲಯ. ಎಸ್ಪರ್ಟ್ ಒಬ್ಬ ಪಣ್ಣುಟ್ಟು ಮುದ್ದೆ ಮಲ್ದಿ. ಬೊಬ್ಬರಿ. ಏನ್ ಯಾ ನೋಡಿ ಬೇ ಆಯನ ಕೈಟ್ ಎತ್ತೀನಿ ಚೀಲ. ಬರ್ತಾರದ ಬೋರ್ಡ್ ದಾಗ. ಒಂದು ಬರಗೆ ಪೇರಲ್ಲಿ. ಅಂದು ಎಕ್ಸ್ಪರ್ಟ್ ಎಪ್ಪೊಲಿ. ಉಂಡು ಕಮ್ಮಿದ ಏ ರಟ್ಟಿಂದು ಏನನ. ಲಕ್ಕಿ ಉಂಬಿ ಪಿನ್ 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 ಏನ? ಮೂರು ಒಂದು ಬೋರ್ನಿಯ. ಉನ್ನೆ ಮೀನ್ ತಂಬೆ ಬೊಕ್ಕ ಪಂಡ ಮಾರ ಮೀನ್ ಬತ್ತಿರ ಹೋಪೆ ಅವು ಬತ್ತಿರ ಹೋಪೆ ಅಂದು. ನೀರು ಬಂದು. ಬೊಕ್ಕ ಹಾನಿ ಬಸ ಮರಂದಿತ್ತ. ಬೋರು. ಒಂಜಿ ವರ್ಷ ಪಿರ ಬಂತೆ ಉಂಬೆ ಮೀನ್ ಪಾತ್ರೆ ಪೋಯ ಎನ್ನಡ ಸಿಕ್ಕುಂಡ ಬಂದು ಸಿಕ್ಕುಂಡ ಬಂದು. ಜೊತೊಂದು ಒಂದು ವರ್ಷ ಆಗ್ತದೆ. ಬಂತ ನಿಜ ಬನ್ಲ ಮೀನ್ ಪಾತ್ರೆ ಪೋಯ ಅಂದು. ಐಟ್ಲ ಗಾಲ ಉಂಡಿಯ. ಒಂದು ಸ್ಕ್ಯಾಮ್ ಅಂಡೆ ನಾವು ಒಂಜಿ ಗಾಲ ಉಂಡು ಮಾರೆ. ಅಂದೆ ಐಕ್ ತೆಗೆ ಸಿಕ್ಕವನತ. ಏನು ಅವಂಡಿ ಕಟ್ಟುನಂಚ. ಐಕೆ ಯೂಟ್ಯೂಬ್ ಪೂರ ತೂದು ಬರೋಡು. ಹಾ. ಜೋರ್ಲತ್ತ. ಅತ್ತೆ ಒಂದು ಕಟ್ ಅವು ದಿನ್ನದು ಉಂಡು. ತಿನ್ನದು. ಅವು ಕೂಡ ಒಂಜಿ ಇತ್ತನದ. ಉಂಡೆ ಮುಲ್ಲೆ ಉಂಡೆ ಉಂಡು. ಕತ್ತೆರ ಇತ್ತು ಮಾರೆ. ಅವು ಗಾಲ ಪೂರ ಒಂಜೆ ಇಟ್ಟಿದ್ದಿಲ್ಲ ಬೇ ಮಜಾ. ಮೀನ್ ಈ ಪಾಸ ಹೋಗ್ಪದ ಇತ್ತೆ ಮೀನ್ ಅಪ್ಪ ನೀರು ಪಾಸ ಹೋಪಿನ. ಅವು ಕಟ್. ಅವು ನಿನ್ನ ತೀಗಲೆ ಕಟ್ಲ. ಎನ್ನ ಪ್ರಕಾರ ಒಂದು ದಿನ ಜಾಸ್ತಿ ಆಪುನ. ಅಪ್ಪಣ ಕಾಲು ಇನ್ನು ಮಾತ್ರ ಪಾಡ್ಕೆ. ಅವು ನೀರು ಮುರ್ಕೊಡತ್ತೆ. ಕಲ್ಲು ಕಟ್ಟು. ಕಲ್ಲು ಕಟ್ಟುಗನ. ಅದೇ. ಅತ್ತು ಒಯ್ಪಡತ್ತ ಅವೇನು ದಕ್ಕದು ಒಯ್ಪಡತ್ತ. ಅಂದು. ಗಿಜ್ಜಿ ಕಿನ್ನೆ ಕಲ್ಲು ಕೊರಿ. ಏ ರವಿ, ನಿಗ ನಾನಿಂಚೇನೆ ಮೇವು ಪಾಡ್ದಿನ ಇಂಚಿದ್ದಾನೆ ಮೀನು ಪಾಡ್ದಿನ. ಎಷ್ಟು ಬಾಯ್ತು. ಆರ್ ಭಯಂಕರ. ಒಂದೆರಡು ಗಿನ್ನೆ. ಅಂಚನೆ ಮೀನು ಇಂಕ ತಿಕ್ಕು ಚಂದ ಮಾರ ಆರ್ ಬಲೆ ಪಾಡೊಂದಿಲ್ಲ. ಬಲೆ ಪಾಡ್ನ ಸೇರ್ ದಕ್ಕೆರೆ ಕಾಪು ಜಂಬೆ. ಹಾ, ಒಂದೇ. ಸೇರ್ ದಕ್ಕೆರೆ ಆಪು ಜಂಬೆ. ಅದೇ ಅಂತೀವಿ. ಅಂಚು ಪೋಯ್. ಪಾಕಿಸ್ತಾನ ಪೋಯಿವೆ ಮನುಷ್ಯ ಪಾಕಿಸ್ತಾನ ಕಟ್ಟಿಯ ಕಟ್ಟು ಗಂಟು ಬರ್ದು ಕಟ್ಟು. ಮಜಾ ಬಕದ ಅಲ್ಪೆ. ಏನ ಮಲ್ತೊಂದಿಲ್ಲ ಮಾರ. ನಡುಟು ಕಟ್ಟು. ಆಯ್ ಲೆಸನ್ ಬತ್ತಿ ನೀರು ಪನ್ಲ ಪೂರ ಗೊತ್ತುಂಡು ಒಂದು ಬಸ್ ಲೆಸನ್ ಬತ್ತಿ. ನಾನು ಇದನ್ನೆಲ್ಲ ಗೊತ್ತಿಪ್ಪ ನಿನ್ನೆ. ಹಾ ಕೇಬಿಗಾನ ಗೊತ್ತಿಪ್ಪೊಡಿತ್ತು ನೀನು ಬತ್ತೀನಿ. ಅವು ಪೂರ ಪನುಡಿಸು ಬರದು. ಕೈದು. ಮಲ್ಪ್ಲ. ಒಂದು ಬರಿ ಒಂದು ಕಾಲಗರು ಪಕ್ಕ ಬಾಟ್ ಒಂದು ವರ್ಷ ಮಾಡ್ಬೋದು. ನೋಡಿ ನೋಡಿ ಉಂಡು ಯಾಕಂದ್ರೆ ಕಾಟ ಮಲ್ತೆ ಏನು ಮೀನು ಓ ಆಯ್ ಗೀನಿ ಕುರ್ನಿ ಬೇ ಆ ಇಲ್ಲ ಬೋದು ಒಂದು ಅಲ್ಪಲ ಏ ರಬಿಯ ಬೀಲ ಮುಳ್ಳು ಮೀನು ಮುಳ್ಳು ಏರುಂಬೆ ತಾವು ಅವು ಇಂಚೆ ಒಯ್ತೀನಿ ಅಡಿಗೆ ಕೈಟೆ ಬರ್ತೀನಿ ನನಿ ಇನಿ ಕಾವಾ ಎಂಚಿ ಪೇಷಂಟ ಮಾರೆ ಸಾವು ಇಕ ಈತ್ ವೇಟ್ ಮಲ್ತತ್ತ ಒಂಜನ ಪಸ ಕೊಡ್ಜನ ಉನ್ನತ ಅತ್ ಬೇ ಇತ್ತ ಗಾಡಿ ಒಂದು ಬತ್ತನತ ಗಾಡಿ ಅತ್ ಬೋಟ್ ಎತ್ತ ಗೊದ್ದೆ ಮಾರೆ ಪೂರಲ್ಲ ಆ ಒಂದು ಬಲ್ಲೆ ಪಾಡ್ದಿನ ಒಂದು ಅಬ್ಬುಜ ಮಿಸ್ ಡ್ಯಾಮೇಜ್ ಬೊಕ ಅವು ಏನ ಬತ್ತೀನಿ ಅವೇ ಗಾಡಿ ಬರ್ತದೆ. ಏ ನಿನ್ನ ಮೊಬೈಲ್ ಕೊಡು. ಲೈಟ್ ಫ್ಲ್ಯಾಶ್ ಆನ್ ಮಾಡ್ತಿದ್ದೆ ಕಟ್ಟ ಹೋಯ್ತಂಬಿ ಬಂದು. ನಿನ್ನ ಒಂದು ರಟ್ಟು ಬೋಂಡು ಅವೇ ಒಂದೇನು ಪೂರ ಕಟ್ಟು. ಆ ಪತ್ಲೆ ಬೇ ರಡ್ ಜನ ಅಲ್ಲ ಚಿಕ್ಕನ್ ಬತ್ತೊನ್ಲೆ ಈ ಜನ ಅಭಿ ಒಂದು ಅನ್ಪ್ಲ. ಹಾ ಇರಲ್ಲ. ಕಲ್ಲು ಕೊರಿ. ಆಯ್ಲ ಎಂಚಲ ಒಂದೆಟ ಸ್ವಿಮ್ಮಿಂಗ್ ಮಲ್ಪರೆ ಗೊತ್ತುನತ ಏನ ಬೋಡಿ ಇತ್ತ ನಿಕ್ಕೆ? ಏನ ಏನ ಬೋಡು? ಕಲ್ಲಿ ಒಂದೇ. ಕಿನ್ಯನಾ? ಬೊಡ್ಡೆ ಕಟ್ಟಿದ ರಟ್ಟು ಓದ್ತು. ಇಂಚ ಬತ್ತು. ಪತನ್. ಹಾ ಬೊಕ್ಕ ಕಟ್ಟು. ಒಂದಿತ್ತ ಬೊಡ್ಚತ. ಓ. ಒಂದು ಅವೇ ಪಾಡ್ಗಂದ್ರೆ ಒಂದು ಗೆಪ್ಪೊಡತ ಒಂದೇನು. ಹ್ಮ್. ಅದ. ಹ್ಮ್. ಅವನ್ ಗೆಪ್ಪುಣಿಚೆ ಹಿಂಗೆ ಗೆಪ್ಪರೆ ಉಂಡ. ಕಟ್ ಮಲ್ಬೇಕು ಹತ್ತೇರಿಡು. ಕಟ್ ಮಾಡ್ಪೇರು ಇಜ್ಜಾನ ಒಂದು. ಕಟ್ ಮಲ್ಬೇಕು ಹತ್ತೇರಿಡು. ಹತ್ತೆ ಅದ. ಹಾ. ಮೀನೆ ಮೀನೆ ಕೊಪ್ಪರ ಮೀನು. ಹಾಯ್. ಹ್ಮ್. ಮೂರು ಲೈಟ್. ಒಂಜಿ ರಡ್ಡ್ ಮೀನು ದಕ್ಕೆರಣ್ಯ ಮಾಡೋದು ಇಂಚಿ. ಬೊಕ ಚಿಕನ್ ಬನ್. ಹಾ. ಬಲ್ಬು ಇಲ್ಲ. ಇದ ಕೂಡ ಒಂಜಿ ಎಕ್ಸ್ಪರ್ಟ್ ಬತ್ತಿ ಈ ಕಲ್ಲು ಕಟ್ಟುನ ಎಕ್ಸ್ಪರ್ಟ್. ಕಮ್ಮಿದ ಅದು ತೋಜುಜ. ಏರಣ ಗಾಲ ಮಾಡಿದಂಗೆ ಸೂಸೈಡ್ ಬಂತು ಕಲ್ಲು ಬರ ಕಟ್ಟಿ ಬಂದದ್ದು. ಜಾನಿ ಕಟ್ಟು. ಕಟ್ಟುವೇದ. ಬಗ್ಗೆ. ಈ ಕಟ್ಟುವ ಬಂಡ. ಹತ್ತು ಗಂಟು ಪೂರ್ಣ ಅಣ್ಣ ಕಲ್ ದಕ್ಕನ ಕಲ್ಲೊಂಜಿ ರಟ್ಟು ಬಂದ. ಅವು ಉಂದೆ ಕಟ್ಟುಗಂಬೆ. ಏ ಅವೇ ಕಟ್ಟಿಗೆ. ಉಂದೆ ಕಟ್ಟುಗ. ಏನ? ಗೊತ್ತಿದೆ ಪುನಃ. ಮಗ ದಿನದ. ದಿನದ ಅವು ಉನ್ನತ. ಪಾಡ್ಗ ಹ್ಮ್. ಅವು ರಟ್ಟು ನಂದು ಅವು ದಿನ ಜಾಸ್ತಿ ಆಪುಜ. ಹ್ಮ್. ಎಂಕಲ 10 ಗ್ರಾಮ್ದ ಸೀಸಕ್ಕೆ ತೊಂದಲ್ಲಿ. ಹಾ ಅವೇಗೆ ತೊಂದಲ್ಲಿ. ಅಡ್ಡ. ಹ್ಮ್. ಪತ್ತೆ ಮೇಲೆ ಏರಂಡ ಕಲ್ಲು ಪಾಡ್ಲೆ ಒಂದೇ ತೊಲೆ. ಎಂಚಿನ ಪಾತೆರ್ನಿಯ ಮನೋಜ. ಪತ್ತಿಯೇ ನಾಯಿ. ಇಲ್ಲ ಅದಕ್ಕೆ. ಲೂಸಲ್ಲಿ ಬಿಡ್ತೀಯ. ಹಾ ಪತ್ತನ ಅಂಚನೆ ಪತ್ತಂಡ. ಇವು ಹತ್ತು. ಪತ್ತೆ ಮೇ ಹೋಯ್ತಂದಿ ಪತ್ತೆ ಮೇ ಬೇನು ಹಾ ಟೈಪ್ ಮಾಡ್ಲಾ. ಹಾ. ಹಾ. ಇಂಜಿ ಕಾಟು ವಾರೆ. ಬಿಡಿ ಈ ನಾ ಒಂದಿನ ಅಂತ ಬರ್ತೀನಿ ಇಲ್ಲಿ. ಹಾ? ಒಂದು ಉದ್ದ ಬೋರ್ಡ್ ಒಂದು ಉಂಟು. ಕೊನೆಗೂ ಗಾಲ ಎಕ್ಸ್ಪರ್ಟ್ ಮನೋಜ್ ಅವರಿಂದ ಏನ? ಸತತ ಸಾಧನೆ. ಏನೋ ಅಂತ ಇಲ್ಲಿ. ಸತತ ಸಾಧನೆಯೊಂದಿಗೆ ಕಲ್ಲು ಕಟ್ಟುವ. ಒಯ್ಪಿತ್ತೆ. ಓ. ಒಂದೇನು ಒಯ್ಪು ಹಾ ಹ್ಮ್ ಹಾ ಯಾ. ಹಾಡ. ಹ್ಮ್. ಬೂರಂದತ. ಬೂರನ್. ಹ್ಮ್. ಬೂರನ್. ಲೂಸ್ ಆತು. ಅವೇ ಉಂದೆ ಸಿಕ್ಕ ಪಾಡ್ಗ. ಅವತ್ತೇ ಅವು ಕಲ್ಲು ಕಟ್ಟುಗ. ನನ್ನ ಏನು ಅವು ಉಂತೊಂದಿಜ್ಜಿ ಅವು ಸಾವು. ಆಯ್ತು ಓದಿದ್ದೆ. ಓಂ ಮಾಂಗಲ್ಯ ತಂತು ನಾನೇನ. ಅಡಿಗೆ ದಾನ್ಯ ಸ್ಟಾಪ್ ಆಯ್ನು ಏತ್ ಜನ ಮೇಂಜಿ ಗಾಲ ಎಕ್ಸ್ಪರ್ಟ್. ಒಂಜಿ ಬಾಕಿ ಇಲ್ಲ ನಾನು. ಆಯ್ ಲಾಗ್ ಮಲ್ತಲ್ಲಿ. ಅಂಜಲ ಎಂಕೆಲ್ಲ ಚಾಲ್ತಿರು ಬೋಟ್ ಬಸವರ ಹೊಡಿತು. ಅವೇನು ಕಡಬಡ ಪಕ್ಕ. ಏನು? ವಿಡಿಯೋ. ಏನು? ಆಯ್ನ ಡೆಡ್ ಅರ್ಬು. ಆಯ್ತು ಗೆಪ್ಪು. ಸತ್ಯ ಸುಖ. ಹಾ. ಆಂಡತ ಬೊಕ್ಕ ತಾಳಿ ಎಂಚ ಕಟ್ಟೋಣೆ ಉಂತುದ ಊರಿ ಸೈತಿನ ಮಾರೆ ಹಾ ಪಟ್ಟ ವೈಪು ಆಂಡ ಬೂರಂದ ಬೂರನ್ ಲೂಸ್ ಆತು ಅವೇ ಉಂದೆ ಸಿಕ್ಕೆ ಪಾಡ್ಗ ಅವತ್ತೆ ಅವು ಕಲ್ಲು ಕಟ್ಟುಗ ಕೊಟ್ಟೆ ಅಂದಿ ನನ್ನ ಏನು ಅವು ಒಂದು ಹತ್ತು ಬಚ್ಚಿ ಬೊಕ್ಕ ಮೀನ್ ಪತ್ತು ಮಾರೆ ಹಾವು ಇಲ್ಲಿಯಾ ಇಲ್ಲ ಯಾರಪ್ಪ ಬೂರ್ದು ಹೊಡ್ತಿದ್ದೆ ಗೊತ್ತಿಲ್ಲ ಮಾತು ಪತ್ತೆ ನಮ್ಮ ಪತ್ತೆ ಮಾರೆ ಇಂಚಿಡೋರೆ ಅಂಚಿಡೋರ ಅಂಚ ಪತ್ಲ ಎಕ್ಕಡ ಬಂತು ಪತ್ಲೆ ವೈಪು ವೈಪರ್ಗ ಬಾರಿ ದುಂಪಿರ ದುಂಪಿರ ಊನು ಯಾವತ್ತ ರಾಜ ಮೇರಿಗಲ್ಲ ಯಾವತ್ತ ಯಾವ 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 ಏನ ಕಲ್ಲು ಕಟ್ಟುವರ ಮಾರೆ ಉಂಡೆ ಲೂಸು ಈ ಟೈಪ್ ಆಂಡ ಅವು ಕಲ್ಲು ಕಟ್ಟೊಂದು ಕಲ್ಲು ಮೇಲೆ ತೀಗಲೆ ಕಟ್ಟೊಂದಿಲ್ಲ ಅವೇನೆ ಕಟ್ಟಲ್ಲ ಇಪ್ಪಡ ಮಗ ಕೂಡ ಅಲ್ಲಿ ಬತ್ತ ನೆಕ್ಕು ಬೋಂಡ ಏರ್ ನೆಪ್ಪುದು ಕೊರು ಮೀನ್ ಕೊರು ಮೀನ್ ಕೊರು ಪಾಡಿಯ ಉಂಡು ಆಯೆ ತಿಂದು ಬಿಟ್ಟೆ ಮಾರ ಆಯ್ತ ಬಿಟ್ಟು ಮೀನ್ ಉಂಡೆ ಮೀನು ಅಲ್ಪ ಉಂಡಿಯ ಕಮ್ಮಿದ ಇತ್ತಿನೇ ನಾಲ್ ಮೀನ್ ಮಾರ ಎಡ್ಮ ಬೇ ಒಂದು ಎಂಚ ಪಾಡು ಏಟ್ ಮಾನ ಹಾ ಒಂಜಿ ಎಷ್ಟ ಬರ್ತದೆ ಒಂಜಿ ಎಷ್ಟಾತ್ಮಿ ಒಂಜಿ ಕಮ್ಮಿ ಉಂಡಂದ ಒಂಜಿ ಪಾರ್ದು ಕೊರ್ಮಿ ಮರಲ ಅವೇ ಒಂಜಿ ಉಂಡನ್ ಪಾಡ್ದು ಕೋರಿ ಒಂಜಿ ನಿನ್ನ ಒಂಜಿ ತಿಗಲೆ ಪಾಡಿ ಪಾಡಿ ಅಂತ ಹೌದಾ ಓ ಟೈಯರ್ ಮಾರ ಒಂಜಿ ಬುಡ್ಕ ಆಯ್ತ ನೀರಿಗೆ ಪಾಡು ಪಾಡು ದೊಡ್ಡ ಪಾಡು ಒಂದು ಎಂತ ಐಕೆ ನಾ ಪೊಗ್ಗಲ ಐಕೆ ಹೆಚ್ಚಿ ತಿನ್ನೋಡ್ಸಿ ಮಾರ ತಿನ್ಪೆ ಬೊಡ್ಡಿ ಎಂಕಲ ಗೊತ್ತಿಲ್ಲ ಇದು ಯಾನೆ ಪಾಡು ಆರು ಎಂಕ ದೂದು ತೆಲ್ತು ಪೋಯ್ ಮೊಗಲ್ ಯಾವ ಇನ್ನು ಯಾವ ಅಂದೆ ಮಾರಿಲ್ಲ ಪತ್ತೆ ಮನ್ಪೆ ಮೀನು ಪತ್ತೋಡು ಆಯ್ತು ಹತ್ತು ಜನ ಮನೆ ತಿಂಡಿ ನೋಡಿ ಕಾಪುದ ಹೆಂಗ ಆ ಮಿತ್ತು ಬರೋಡ ಕೊಕ್ಕ ಯಾವ ಬೇ ನನ್ನ ಬಲ್ತು ಗೋಪು ಜಾವು ಬರ್ತದ ಅವು ಪಕ್ಕ ಸಿಕ್ಕು ಬರ್ಬೇಕು ಪಕ್ಕ ತಿನ್ನೇ ಬರೋದು ನಾನು ಮೀನು ಅಂಚಲ ಪೊಗ್ಗ ಉಂಡಿಲ್ಲಿ ಓ ಅಭ್ಯಾಸ ಅಂಚಿಡ್ ಕೊಡೋರಿ ಮಾರಿ ಏನ ಶೂಟ್ ಒಂದು ಪಿಕ್ಚರ್ ಮಾರ ಒಂಜಿ ಉಂದು ಮಲ್ಪೇರಿ ಆಜಿ ಆಪುಜಿ ಮಗಲಿ ಪಕ್ಕಡಲ್ಲೇ ಸಾತೀನಿ ಬಂದದ್ದು ನಾನಿ ಅವು ಪೊಟ್ಟು ಲೈಟ್ ನಾವು ಹಾಂ ಇಲ್ಲ ಇತ್ತೆ ಬೇತ ಲೈಟೇ ಬೋಡಂದು ಇಜ್ಜೆ ನಮಗೆ ಇತ್ತು ಅಡೆ ಮುಟ್ಟ ಬರೋಡ ಹಾಂ ಯಾವ ಯಾವ ಮಕ್ಕ ಅವು ಮೀನ್ಲ ಸೈಯರ್ ಉಂಟು ಒಂದು ಸೈಟ್ ಉಂಟು ಈಗಾಗಲೇ ನಮ್ಮ ನಿಮ್ಮೆಲ್ಲರ ಮೆಚ್ಚಿನ ಈ ಬುಡ್ಪೆ ಕರ್ಮ ಬಾರಿ ಬಂಗೋಡು ಬಂಗೋಡು ಇಂಜಿ ಕಟ್ಟಿನ ಮಾರೆ ಅಯ್ಯಯ್ಯ ಮನೋಜ್ ಹಿಂದಿನೇ ಬಂದಿಂದೆ ಒಂದೊಂದೊಂದು ಒಂಜಿ ಬುಡ್ಪಲ್ಲ ಉಂತುಂಬೆ ಪೊಲ್ಲಿ ಉಂಟು ಒಂದೊಂದು ಬತ್ತಿಯ ಒಂದು ಬತ್ತೆ ಈ ದಾಲ ಮಂಡೆ ಚಾರ್ಕೊಚ್ಚಿ ಮೀನಿನ ಬುಡ್ಪ ಅಂಬಲ ಮೀನಿನ ಬುಡ್ಪ ಅಂಬಲ ಮೀನದ ಬುಡ್ಪಲ ರವಿಕಿರಣ್ ಫೋಕಸ್ ಈ ಸಾವು ಮಾರೆ ಪಟ್ಟ ಏನು ಬಾಜಿ ಹೋಗ್ತವೆ ಬಾರದು ಮೀನ್ ತಿರ್ತಿದೆ ಮಾರೆ ಮೀನ್ ಆಡೋದಿಲ್ಲ ದಕ್ಕೆ ಏತು ಬರ್ತೀಯ ಲೈಟ್ ಬಡ್ಡಿ ಲೈಟ್ ಬಡ್ಡಿ ಫಸ್ಟ್ಗೆ ಒಂದು ಇತ್ತ ಟೈಟ್ ಉಂಡ ಇಂಚೆ ಮುಖ ಹಾಂ ಫಸ್ಟ್ ಇಂಚೆ ಒಂದು ಲೂಸ್ ಅಲ್ಲಿ ಕೊಡಿ ಇಂಚೆ ತಿರ್ತು ಮುಖ ಹಾಂ ಇಂಚೆ ಲೂಸ್ ಮಾಡ್ತು ಹಾಂ ಒಂದು ಇಂಚ ಬತ್ತೋಡು ಇಂಚ ಹೊರ ಇಂಚ ಜಾಯಿಂಟ್ ಹಾಂ ದಕ್ಕನಾಗ ಒಂದು ತೀರ ಹೋಯ್ತು ಇಂಚ ದಕ್ಕು ಆತ ಹಾಂ ದಕ್ಕನಾಗ ಒಂದಿನ ಬುಡೋಟು ದಕ್ಕ ಇಂಚ ದಕ್ಕನಾಗ ಒಂದಿನ ಬುಡೋಟು ಹಾಂ. ನೀನು ರಪ್ಪ ಬರ್ತದೆ ಟೈಟ್ ಮಾಲ್ ಮುಖ ಇಂಚಿ ಮುಖ ನಿನ್ನ ಮುಖ ಪಿರ ಮುಖ ತಿರ್ಗೋ. Done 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 done. ಅವು ಒಯ್ಪುಲ. ಹಾ, ಲಕ್ ಏನ್ ದಕ್, ಒಂಜಿ ದಕ್ಲ. ದಕ್ಕೆ, ಒಂಜಿ ದಕ್ಲ. ಮರಲೆ. ಉಂದದ್ದು ದಕ್ಕಿರೋನು. ಹಾಂ ಹಾಂ ಹಾಂ, ಇದ್ಯಾ? ಉಂಡು ಉಂಡು ಉಂಡು. ಹಾಂ, ದಕ್ ದಕ್, ದೂರ ದಕ್, ದೂರ ದೂರ. ಹಾಂ ಹಾಂ, ಇಜ್ಜೆ ಮುಲ್ಲೆ ಬೂರ್ದಿನ್ ಬೇ, ಇಜ್ಜೆ ಮುಲ್ಲೆ ಬೂರ್ದು ಬೇ. ಮೀನು ಪಸದ್ ಪೋ ಬುಡ್ದು ಪೋ ದಾಂಡ ಮಾರ ಇತ್ತಿರ್ಕಾನ. ಏನಾ? ಇತ್ತ ವೇಟ್ ಮಾಡ್ಕೊಡಿ. ಅತ್ತೆ ಮನೋಜ, ಮನೋಜ, ಏ ರವಿ. ಒನ್ನ ಓ ದೇವರ ಲೈಟಿಗೆ ಬರ್ಪುಜಿ. ಹಾಂ. ಲೈಟಿಗೆ ಬರ್ಪುಜಿ ಮೀನು. ಲೈಟ್ ಮೀನು ಬರ್ಪುಜಿ ದಿಕ್ಕು ಬಿಡ್ದಿನಿಗೆ. ನೇತಿಗೆ ಊರ್ದನ್ ಬೇ ರವಿ, ಒಯ್ಪು ಒಯ್ಪು. ಇಲ್ಲ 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 ಇಲ್ಲ, ಟೈಟ್ ಟೈಟ್ ಟೈಟ್. ಬುಡ್ಪೆ ಅಲ್ಲಿ. ಬುಡ್ಪೋನೇ ಹೋಯ್ತು, ಬಿಡ್ಲ ಬುಡ್ಪೆ. ಕಟ್ ಮಾಡ್ಬೋದು. ಹಾ, ಆಡ ಮೀನು ವೆಜ್ ಮಾರೆ, ಮೀನು ಈ ವೆಜ್ ಅಂತ ಗೊತ್ತಿದ್ದಿಜ್ಜಿ. ಸಾಯ್ತಿನ ತಮ್ಮಲ್ಲಿ ಗಂಟು. ಪಾಡ್ ನೀರು ಪನ್ಲ ಸೋಯದಂತಿನಿ. ಪಾಡ್ಲ. ಇದು ಪನ್ಪಿನಿ ಪೋಕ. ಇಡೀ ದಿನ ಬೋಡ ಇಲ್ಲ. ಈ ಪನ್. ಎರಡವನ. ಎರಡು ನೋಡು. ಇನ್ನಿತ ಆಯ್ಜಿ ಬೇರೆ. ಹಾಂ ಮನೋಜ, ನೀತ ದಾದಾಂಡಿ ಅಲ್ಲುಂಡು. ಗಿಡ. ಮೀನು ಎತ್ತಿನ. ನಿಂಗೆ ಇದೆ. ಅಜ್ಜ ಅನ್ನ. ಏನಕ್ಕೆ ದಕ್ಕೊಂಡಿತ್ತವರ ಮಕ್ಕ? ಜಿಂಜಲ ಮನೋಜ, ಆಯ್ನ ಕೈ ಕಿಶೆಗೆ ಪಾರ್ದು ಹುಡ್ಕ ನಿಮ್ಮಿನ್ ಜಿಂಜಲ. ಅಮ್ಮ, ಒಂದು ಚಪ್ಪಲ್ ಏನಕ್ಕೆ ತಂದ ನಾನು? ದಾದ? ಗಾಯ ಪುಣ್ಯ ಸಾವುತ. ಶೂ ಶೂ ಅತ್ ಮಾರೆ, ಸಾಯ್ತು ಸಾಕ್ಸ್ ವಾಡು. ಹೆಂಗ್ ಕೊರಿಯ? ಹತ್ಯಾರ. ಹೆಂಗಾಯ? ಅಂದತ ನಿನ್ನ ಚಪ್ಪಲ್ ಹೋದ ಅವು ಅವು ಎರಡು ಕಾಡ ಇತ್ತ ಗಾಯ ಆತಿನ ಅದು. ಎನ್ನ ಎನ್ನಾಗದ? ನಾನು ನೀವು ಇಂಗ್ಲೀಷ್ ಓದ್ತಿರೋ ಫಾರಿನ್ ನಗಲೇನೆ ಅಟ್ರಾಕ್ಟ್ ಮಾಡ್ತಾರೆ. ವಾಷಿಂಗ್ ಮಿಷಿನ್ ಸೀದಾ ಕನ್ನಡನೇ ಮಾತಾಡ್ರೆ ಬರ್ಪುಜಿ. Welcome to our vlogging section. ಮೀನ್ ಬಾತುದಾನ. ಅತ್ತು ಗಾಳ ಗಾಳ ಮಾಡ್ತೀನಿ, ನೀರು ಗಾಳ ಮಾಡ್ದಿಜ್ಜೆ ಮಾಡಿ. ಒಂಜಿ ಮೀನ್ ಬಾತುದಿಜ್ಜೆ ಒಂಜಿ. ಮೀನ್ ಏನಲ್ಲ ಅಂಚೆ ಮಾಡ್ತೀವಿ, ಮೀನ್ ಫ್ರೈ ಮಾಡ್ತೀನಿ. ಕಂಟೆಂಟ್ ಏನು ಯೂಟ್ಯೂಬ್? ಇನ್ನಿತ ಲಾಗ್ ಇದಕ್ಕೆ ಎಂಡ್ ಮಲ್ಪ ಗಾದ್. ಇಟ್ಲ ಸಾಯ್ತೆ. ಮರ ಪಾತ್ರ. ಕಂಟೆಂಟ್ ಕಂಟೆಂಟ್. ಇನ್ನಿತ ಲಾಗ್ ಇದಕ್ಕೆ ಎಂಡ್ ಮಲ್ಪ. ನೆಕ್ಸ್ಟ್ ವಿಡಿಯೋ ದಿಕ್ಕ. Until then, bye bye, take care, see you from bell ಬಟ್ಲಿ. Bell button. See you from see you from ಸಿವಾಕ್. ಸಿವಾಕ್.